ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಟೋಬಿಗೆ ಬರೋಡೆ ಟೋಬಿ ಬಟ್ಟದ ಅದೇ ಸುರುಕು ಒಂಜಿ ಕುತೂಹಲ ಇತ್ತು ನೀನು ಮುಕ್ಕುಡೂರು ಹಿಂಗ ಬರೋದು ಕುರಿತ ಬರುವಂತ ಕುರಿಬೋದು ಬಹುಶಃ ಮಾರಿನ ವಿಷಯ ಬರ್ತಂದು ಇತ್ತೆ ಟೋಬಿ ಬಂಡದ ಆದ ಯಾನ ಸುರುಕು ಒಂಜಿ ಎಲ್ಲಿಯ ಕರೆಕ್ಷನ್ ಮಲ್ಪಡು ಈ ಪಿಕ್ಚರ್ದ ನಿರ್ದೇಶಕ ಎನ್ನ ಟೀಮ್ ದಾಯನೆ ಬಾಸಿಲೆ ಚಾಲಕಲ್ ಬಂದು ಅಂಡ ನೆತ್ತ ಕಂಪ್ಲೀಟ್ ವಿಷನ್ ಅಂದಾದ ಬಂಪ ದೃಷ್ಟಿಕೋನ ಅವು ಎನ್ನನೆ ಎಂಕ್ ಒಂದು ಪಿಕ್ಚರ್ ಇಂಚನೆ ಆವಡಿತ್ತೇನೆ ಐನ್ ಮಲ್ಪೆರೆ ಏರ್ ಮಾತಾ ಉಪಯೋಗ ಬರ್ಪೇರೆ ಆಗ್ಲೇನ್ ಮಾತಾದಿ ಒಂದು ಒಟ್ಟಿಗೆ ಪಿಕ್ಚರ್ ಮಲ್ದೇನೆ ಟೋಬಿ ಪಂಡ ಟಿ.ಕೆ. ದಯಾನಂದ್ ಪನ್ಪಿನ ಒಂಜಿ ಕತೆಗಾರೆ ಒಂಜಿ ಎಲ್ಲಿಯ ಕತೆ ಬರೆಯುತ್ತಾರೆ ಐತ ಬಂದ್ರೆ ಟೋಬಿ ಬಂದು ಐಟ್ ಒಂಜಿ ಪಾತ್ರ ಇತ್ತನು ಆ ಪಾತ್ರ ಭಯಂಕರ ಖುಷಿಯಾನ ಪಂಡ ಅಂಚಿನ ಪಾತ್ರದಲ್ಲಿ ನಮ್ಮ ಸಿನಿಮಾಡ್ ಬಾರಿ ಕಮ್ಮಿ ತೋಜದುಪ್ಪ ನಮ್ಮ ಜೀವನ ಡೋಲಾ ಉಪ್ಪುವೇರು ಊರುಡು ಉಪ್ಪುವೇರು ಆಂಡ ಎಂಕುಲ ಪಾತ್ರ ಒರಿ ಮಾರ ವಿಕಲ ಪ್ರಯೋಜನ ಬರ ಬರಿಕೆದಿ ಒಂದು ಪುನಂಚಿನ ಪಾತ್ರ ಆಂಡ ఆయన ಉಲಾಯಿಡ್ ಒಂಜಿ ಬದುಕುಪ್ಪುಣು ఆయన ಉಲಾಯಿಡ್ ಒಂಜಿ ಬೇನೆಪ್ಪುಣು ಅಂಚಿನಗಲೇನು ಸಮಾಜ ಇಲ್ಲಗ ಒಂಜಿ ಎಂದು ಪಾಡ್ನಾಗ ಚಪ್ಪರ ಪಾಡ್ನ ಮಾತ್ರ ಲೆತ್ತದ ಬಲೆ ಒಂಜಿ ಚಾಪರ್ದು ಪೋಂದ ಒಂಜಿ ಕಟ್ಟದ ಪೋ ಅಂದ್ ಲೆತ್ತದ ಬೇಲೆ ಮಲ್ಪದ ಕಡಪ ಆತೆ ಕೆಲಸ ಅಲ್ಪ ಅವನು ಆಂದ ಆಂದ ಬರಿಕಿದಿ ಮುಗಿನ್ ಬಕ್ಕ ನೆಕ್ಸ್ಟ್ ನಮಸ್ಕಾರ ನಮಸ್ಕಾರ ಕನ್ನಡ ತುಳು ಓ ಪಲ್ಲೆ ತುಳು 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 ಪಲ್ಲೆಂಡ ಎಲ್ಲರನ್ನ ಹುಷಾರಿಲ್ಲ ಪುದರ್ ಪಲ್ಲೆ ಪಕ್ಕ ಒಲ್ ಪಡ್ದು ದಿನೇಶ್ ಇಂದ ಕೊಲ್ಲಾಪುರ ಅವ್ರದ್ದು ಪಾತ್ರಲೆ ದಿನೇಶ್ ಸರ್ ಪನ್ಲೆ ಸರ್ ರಾಜ್ ಪಾತ್ರನು ಸರ್ ಗೊತ್ತಾಂಡು ಪಲ್ಲೆ ಅಂತ ಟಿವಿದ ಸೌಂಡ್ ಟಿವಿದ ಸ್ವರ ಒಂಚೂರು ಕಮ್ಮಿ ಅಲ್ಲ ಪಿಕ್ಚರ್ ಇರ್ನ ದುಮ್ಮಲ ತೂತನು ಗರಡ ಗಮನ ಉಡಸವಾನ ಥ್ಯಾಂಕ್ ಯು ಒಂದು ಎಂಕ ಪಂಡ ಮುಂತದೆ ಕೊಲ್ಲಾಪುರ ಥಿಯೇಟರ್ ಇಜ್ಜಿ ಮೂಲ ಕನ್ನಡ ಪಿಕ್ಚರ್ ರಿಲೀಸ್ ಆಪೋಜಿ ಎಂಕುಲ್ ಬರೋಡ ಎಂಕ ಊರು ಬತ್ತೆ ತೂಪಿನಿ ಅಂದ ಈ ಸಾರಿ 25 ತಾರೀಕು ಬತ್ತೆ ತೂಪಿನ ಒಂಜಿ ಅಂದಾಜು ಉಂಡು ಥ್ಯಾಂಕ್ ಯು ದಿನೇಶ್ ಸರ್ ಇಜ್ಜಿ ಎಂಕುಲ್ಲ ಪ್ರಯತ್ನ ಬರ್ಪ ಎಂಕುಲ್ಲ ಒಂಜಿ ರಿಲೀಸ್ ಆಪಿನ ಹಿಡಿದು ಒಂತೆ ದಿನ ದುಂಬು ಮಲ್ಲ ಅನೌನ್ಸ್ಮೆಂಟ್ ಮಲ್ಪ ಅಲ್ಪ ಮಾತ ರಿಲೀಸ್ ಆಪುಂಡು ಬಂದು ದೇವರ ಎತ್ತ ಕೈತಲ್ ಬರ್ಪಿನ ಚಾನ್ಸ್ ಉಂಟು ತೂಕ ಅತ್ತು ಕೊಲ್ಲಾಪುರ ಒಂಜಿ ಇರ್ ಬಲೆ ತೋಲೆ ಜಾಗ ಕನ್ನಡದಾಗ ಒಳ್ಳೆರು ತುಳುದಾಗ ಒಳ್ಳೆರು ಖಂಡಿತ ಬರ್ಪೆ ಸರ್ ಒಂಜಿ ರಿಲೀಸ್ ಮಲ್ಪ ಒಂಜಿ ಕೊಲ್ಲಾಪುರ ಒಂಜಿ ರಿಲೀಸ್ ಮಲ್ಪ ಒಂಜಿ ಐಡಿಯಾ ಪಾಡ್ಲೇರು ಪ್ರಯತ್ನ ಬರ್ಪ ಓಕೆ ಓಕೆ ಸರ್ ಥ್ಯಾಂಕ್ ಯು ಪಾತ್ರ ಬಾರಿ ಖುಷಿ anirna ದೇವರನ ಆಶೀರ್ವಾದಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೆಲಣ್ಣ ಬರಿಕದೀಪಿನ ಚಿತ್ರ ಪಾತ್ರ ಅಂಚಿನೊಂಜಿ ಪಾತ್ರ ಅವೇ ಕೂಡರೆ ಚಪ್ಪರ ಬಣ್ಣ ಮಾತ್ರ ಎಂಕುಲು ಅಂಚಿನಗಲೇ ಲೆಪ್ಪುನು ಅಂಡ್ ಆಯಗೊಂಜಿ ಬದುಕು ಬೇನೆ ಮಾತ ಒಪ್ಪುನು ಎಂಕ ಅಂಚಿನ ಪಾತ್ರಗಳು ಬಾರಿ ಇಷ್ಟ ಅಂಚಿನ ಪಾತ್ರ ಅವೇನು ಒಂಜಿ ಸಿನಿಮಾ ಅದು ಬದಲು ಮಲ್ಪೋಲಿ ಅವೊಂಜಿ ಎಲ್ಲಿ ಒಂಜಿ ಎನ್ಮ ಪೇಜದ ಕತೆ ಇತ್ತನು ಅಪ್ಪಗ ಯಾನೆನ್ನೆ ಒಂದ ಸ್ಕ್ರೀನ್ ಪ್ಲೇ ಯಾನೆ ಬರೆಯೋಡು ದಯಪನ ವಾ ರೂಪೊಡಿತ್ತನು ಅವೇನೊಂಜಿ ಅಂಚಿನ ಸಿನಿಮಾ ಅದು ಕನ್ವರ್ಟ್ ಮಲ್ಪನೆ ಆ ಒಂದು ಚಾನ್ ಐಕೋಸ್ಕರ ಯಾನ್ ಬೊಕ್ಕ ಸ್ಕ್ರೀನ್ ಪ್ಲೇ ಬರೆ ಯಾನ್ ಸ್ಕ್ರೀನ್ ಪ್ಲೇ ಬರೆ ಒಂದು ನಗರೆ ಯಾನ್ ಸ್ವಾತಿದ ಡೈರೆಕ್ಷನ್ ಮಲ್ತೋಯ್ತೆ ಅವೇಡ್ದ ಹತ್ರ ಈ ಎಲ್ಲೆಲ್ಲ ಪ್ರಿಪರೇಷನ್ ಮಾತ ಬೋಡಿತ್ತನು ಅವೇನ್ ಯಾನೇ ಪೋದು ಮಲ್ಪರೆ ಆಪುಜ್ ಐಕೋಸ್ಕರ ಎನ್ನ ಟೀಮ್ ಅವರು ಯಾನ್ ಅಸೋಸಿಯೇಟ್ ಡೈರೆಕ್ಟರ್ ಅದು ಸೆಲೆಕ್ಟ್ ಮಾಡ್ತದೆ ಎಂಕ್ ಒಂದು ಮಾತ ಬೇಲೆ ಆವಡು ಒಂದು ಮಾತ ಮಲ್ಪವಡು ಅಂತ ಪಾಡದು ಬೊಕ್ಕ ಆಯ್ ಮಾತ ಮಲ್ತು ಬೊಕ್ಕ ಟೀಮ್ ಮಾತ ಸೇರಿ ಮಲ್ದಿನ ಪಿಕ್ಚರ್ ಟೋಬಿ ಇಡೀ ಚಿತ್ರ ತಂಡದ ಬಗ್ಗೆ ಒಂಚೂರಿಲ್ಲ ಪೋಲ ಮಲ್ತಲ್ಲಿ ನಿರ್ದೇಶಕರು ನಿರ್ದೇಶಕರು ಪಂಡ ಬಾಸಿಲ್ ಬಂದು ಎನ್ನೊಟ್ಟಿಗೂ ಒಂದು ಮೊಟ್ಟೆ ಕತೆ ಹಿಡಿದ ಅಸಿಸ್ಟೆಂಟ್ ಆದಲ್ಲಿ ನಿರ್ಮಾಪಕರಾದ ರವಿ ರೈ ಕಳಸೌಲ್ಲೇರು ಬೇರೆಂಗಲ ದುಂಬುಲ ಗರುಡ ಗಮನ ಋಷಭವಾಹನಗ ಸರ್ಕಾರಿಗೆ ಮಾತ ಕಾಸು ಪಾಡ್ದಿನ ಬೊಕ್ಕ ಶ್ರೀಕಾಂತ್ ಬಂದವರು ಇಲ್ಲೇರು ವಿಕಾಸ್ ಬಂದ್ರು 2 ಜನ ಬ್ಯಾಂಗ್ಳೂರ್ದಾಗಲು ಬೊಕ್ಕ ಬಾಲಕೃಷ್ಣ ಅರ್ವಾಣ್ಕರ್ ಬಂದರ್ಲೇರು ಬೊಕ್ಕ ಎನ್ನ ದಾದ ತಂಡ ಉಂಡು ಅವಿಡೆ ಮಟ್ಟ ಚೇಂಜ್ ಆತಚ್ ಒಂದು ಮೊಟ್ಟೆ ಕತೆ ಏರ್ ಮಲ್ದಿನ ಕುಲೇ ಮಲ್ತೊಂದು ಪುನಃ ಎನ್ನ ಪಿಕ್ಚರ್ ಏಪ ಮಾತ ಆಪುಣ ಅವು ಎನ್ನ ಪಿಕ್ಚರ್ ಆದು ಪೂಜೆ ಐಟ್ ಕುಡರಡ್ಡು ಮಲ್ಲ ಮಂಡೆ ಉಪ್ಪುಂಡು ಒಂಜಿ ಮ್ಯೂಸಿಕ್ ಮಿಥುನ್ ಮುಕುಂದ್ ಅನ್ಪಂದ್ ಬೊಕ್ಕೊಂಜಿ ಸಿನಿಮಾಟೋಗ್ರಫಿಲ ಎಡಿಟಿಂಗ್ಲ ಅವು ಪ್ರವೀಣ್ ಶ್ರೀ ಅನ್ಪಂದ್ ಮೊಗುಲ್ 2 ಜನ ಇಜ್ಜಿರ ನಾ ಪಿಕ್ಚರೇ ಅವಂದ್ ಒಂಜಿ ಅಕುಲ್ 2 ಜನ ಒಂಜಿ ಸಿನಿಮಾ ಕಟ್ಟರೆ ಬರ್ಪಿನ ಬಂಗ ಒಂಜಿ ಪೊರ್ಲು ದೋಜಾರ ಬರ್ಪಿನ ಬಂಗ ಅವು ಅಕುಲ್ ಉಪ್ಪಂದ ಟೀಮೇಜ್ ಅವೇ ತೊಟ್ಟುಗು ಮಸ್ತ್ ಜವನ ಇರ್ಕುಡ್ಲದ ಗುಲ್ಲೇರು ಪಂಡ ಒರಿಯನ ಪುದರ್ ಪಂಡ ಒರಿಯರ ಬೇಜಾರಾಪಿನಾತಿ ಜನ ಅಲ್ಲೇರು ಬಟ್ ಈತ ಒಂದು ಮೊಟ್ಟೆ ಕತೆ ಮಲ್ಪನಾಗ ಏತ್ ಎಲ್ಲಿ ಎತ್ತನ ಟೀಮ್ ಇತ್ತ ಅಬೇಡ್ದು ಒಂಜಿ ರಡ್ಡು ಪಟ್ಟು ಮೂಜಿ ಪಟ್ಟು ಮಲ್ಲ ಆತನು ಆಂಡ ಒಂದು ಚೇಂಜ್ ಆತಚ್ ಆ ಮೋಕೆ ಆವಡ್ ಸಿನಿಮಾ ಮಲ್ಪನ ಮರ್ಲ ಆವಡ್ ಅವು ಹೆಚ್ಚನೆ ಆತನು ಅವು ಅಂಚನೆ ಉಂಟು ಕುಡ ಎನ್ನ ಅಭಿಪ್ರಾಯ ಒಂಜಿ ಸಿನಿಮಾ ನಿರ್ದೇಶಕಗಾಡ ಅತ್ರ ಬರೆಪಿನಾಗೆ ನಾಯಕ ಪ್ರತಿಯೊರೆಗಳು ಒಂಜಿ ಹಿಟ್ ಸಿನಿಮಾ ಕೊರ್ನಿರ್ದು ಬೊಕ್ಕ ಬುಕ್ಕ ಸಿನಿಮಾ 5 ಒಂಚೂರು ಮಿತ್ತು ಬೋಡು ಇಜ್ಜಿಂದ ಜನಕ್ಕೆ ಲಾತ್ ಸೊಲಬಡಿ ಸ್ವೀಕಾರ ಮಲ್ಪುಜೆ ಇರೋ ಒಂದು ಮುಟ್ಟೆ ಕತೆ ಗೆಂದನು ಭಯಂಕರ ಗೆಂದನು ಋಷಭವನ 5 ಒಂಜಿ ಪುಂಡಿ ಮಿತ್ತು ಬೋಡು ಇತ್ತ ಈ ಟೋಬಿ ಮಲ್ಪನಾಗ ವಾನ್ 12 ಕೊರೋಡು ಜನಕ್ಲೆಗ್ ಒಂದು ಸವಾಲ್ ಅಂದಾಜು ಇಜ್ಜಿ ಆ ನಡುಟು ಸ್ವಾತಿ ಮುತ್ತಿನ ಮಳೆ ಹೆಣ್ಣು ಮುಗಿತು ಬತ್ತೆ ಅವ ಐಕೆ ಅನ್ ಮಲ್ತಿಂದ ಅದ ಬನ್ನಾಗ
ಈ ಗೆಲುವು ಬೊಕ್ಕ ಗೇಲು ಬೊಕ್ಕ ಸೋಲು ಒಂದು ಮಾತ್ರ ಲೆಕ್ಕ ಆತ್ ಐತೊಟ್ಟು ಕಲೆ ಪನ್ಪನ ಒಂಜಿ ಲೆಕ್ಕ ಬರ್ಕೊಂಡು ಆ ಸಿನಿಮಾ ಮಲ್ಪನ ಹಿಂಗ್ ಕಾಸ್ತ ಲೆಕ್ಕಾಚಾರ ಇಜ್ಜಾಂಡ್ ಸ್ವಾತಿ ಮುತ್ತಿನ ಮಳೆ ಹನಿ ಯಾರು ದಯಪಟ್ಟು ಕೊಡ್ರಿ ಪಾತ್ರ ದಡ್ಡು ಕೆಲವು ಸರಿ ಆ ಸಿನಿಮಾ ಎಂಚಿನ ನಿರೀಕ್ಷೆದ ಮೀರ್ದು ಹೋಗ್ಬಿಡು ಒಂಜಿ ಕಾಂತಾರ ಇರ್ನೇ ಬಾರಿ ಆತ್ಮೀಯರ್ನ ಸಿನಿಮಾ ರಿಷಬ್ನ പക്ഷെ ರಿಷಬ್ಲ ಎನ್ನುದು ಪೇರು ಈ ಮಟ್ಟಿಗೆ ಅವು ಚರಿತ್ರೆ ನಿರ್ಮಾಣ ಹಾಕೊಂಡು ಅವು ಕೂಡ ಮಲ್ಪಡುವಂಡ ಆಪುಜಿ ಅವು ಆಕ್ಚುಲಿ ಸಿನಿಮಾ ಎಂಕುಲ್ ಮಲ್ಪುನು ಚರಿತ್ರೆ ಜನಕುಲ್ ಮಲ್ಪುನು ಅವೇನ್ ನಮ್ಮ ಕಂಟ್ರೋಲ್ ನಮ್ಮದು ಅದ ಅನ್ಪೊಲಿ ಬಂದಾಗ ನಮ ಏತ್ ಬೆನ್ರ ಸಾಧ್ಯ ಆತ ಒಂಜಿ ಸಿನಿಮಾಗ್ ಬೇನೋಡು ಅವ್ರು ರಿಷಬ್ಲ ಬೆಂತೇರು ಆತ ಬೆಂದಾಯಿ ಬೊಕ್ಕ ಜನಕಲ್ ಎದುರು ದೀಪಿನ್ ದೀನಾಗ ಒಂಜೇ ಗೆಂದವೇರು ಇಜ್ರೆ ಸೋಪವೇರು ಒಂದು ಅಡ್ಡೇನ ಮೀರ್ದ ಕೆಲವರ ಚರಿತ್ರೆ ಮಲ್ಪೇರು ಅಂಡ್ ಒಂದು ಮೂಜಿ ಮಲ್ಪನಿಲ್ಲ ಆಗುಲೆಗೆ ಸಾಧ್ಯ ಎಡ್ಡೆ ಮಲ್ಪರೆ ಮಾತ್ರ ಎಂಕಲ್ಡ ಆಪುಡು ಈ ಸಿನಿಮಾ ಇಡೆ ಮುಟ್ಟದ ಎಂಕಲ ಸಿನಿಮಾ ದಾದ ಆತಂದೆ ಅವೇಡ್ದು ಒಂಜಿ ಪುಂಡಿ ಜಾಸ್ತಿ ಇಂದ ಯಾನ್ ಪನೋಲಿ ದಯಪನ ಎಂಕುಲು ಆತ ಪೊಣೆತ ಈ ಸಿನಿಮಾಗೋಸ್ಕರ ಎಂಕುಲು ಒಟ್ಟಾದ ಎಂಕುಲು ಪೂರ ಸಿನಿಮಾಗ್ಲ ಬಂಗ ಹೊಡಪ ಅಂಡ ಈ ಸಿನಿಮಾ ಎಂಚ ಆತನ್ ಪನ್ನಗ ಮುಗಿನ ನಮ ಎಂಚ ಪನ್ನಗ ಏತು ಪೊತ್ತೋಡು ಪನ್ನಗ ಎಣ್ಣೆ ಬಾಕಿ ಉಪ್ಪೆರೆ ಅಲ್ಲಿ ಕುಡರ ಜಿಂಜೋಡ್ ನೆಕ್ಸ್ಟ್ ದ ಪಿಕ್ಚರ್ ಆತ ಎಣ್ಣೆ ಖಾಲಿ ಮಲ್ದಿನ ಪಿಕ್ಚರ್ ಒಂದು ಎಂಕಲ್ ಉಲಾಯಿಡ್ ಪಾತೆರೆಗೆ ಎನ್ನಗ ಸ್ಥಿತ ಪ್ರಜ್ಞತೆ ರಾಶಿನ ಉಲಾಯಿಡ್ ತೋಜೊಂದು ಸೋಲು ಗೆಲುವು ಸಮಾನದ ಸ್ವೀಕಾರ ಮಲ್ಪೆ ಜನಕಲಿಗೆ ಬಿಡ್ತಿನ ಪನ್ನೊಂಜನ ತೀರ್ಮಾನ ಬರೋದು ಒಂಜಿ ಪಾತೆರನೆ ಉಂಡು ದಿಗ್ದೆಸೆಗಳಿಂದ ನೆರೆ ನೀರು ಹರಿದುಕ್ಕಿ ಬರೆ ತುಂಬಿಯೂ ತುಳುಕಿರದೆ ನಿಂತಂತೆ ಕಡಲು ನಿಷ್ಕಾಮಿ ಸ್ಥಿತ ಪ್ರಜ್ಞ ಇನಿತು ವಿಚಲಿತನಾಗ ನೆಷ್ಟು ವಿಷಯಾಸಕ್ತಿ ತವಕಿಸಿದ ಓಡಾಡು ಒಂಜಿ ಪಾತ್ರ ಅಂಚೆ ಈರ್ನ ಕೆಲಸ ಮಲ್ದೆ ಎನ್ನ ಕೆಲಸ ಮಲ್ದೆ ಎನ್ನ ಜೀವನೋಡು ಎಂಕಿತ್ತಿನ ಮಲ್ಲ ಆಸೆದ ಪನ್ನಗ ಮುಲ್ತೋಡ್ದೊಂಜಿ 500 ಮೀಟರ್ ದೂರೋಡು ಒಂಜಿ ಬೈಕ್ ರಿಪೇರಿ ಶಾಪ್ ಉಂಟು ಅಲ್ಪ ಯಾನ್ 10th ಯಾನ್ ಪಾಸ್ ಆಪುಜಿಂದ ಎನ್ನದು ಅಲ್ಪ ಒಂಜಿ ಬೇಲೆಗ್ ಸೇರೋಡು ಒಂದು ಇತ್ತೀನಿ ಎನ್ನ ಜೀವನೋಡಿತ್ತಿನ ಮಲ್ಲ ಆಸೆದ ಪನ್ನಗ ಒಂಜಿ ಎಲ್ಲಿ ಒಂಜಿ ಗ್ಯಾರೇಜ್ ಪಾಡೋಡು ಇತ್ತೆ ದೇವರ ದಯಟ ಐದು ಎಡ್ಡಲ್ಲೇ ನನಲ ಯಾನ್ ದಾಟಕ್ಕೆ ಎನ್ನು ಬದುಕಡೆ ಎಂಕುಲ್ ಬೇಲೆ ಮಲ್ತೊಂಪೋಪ ಆ ಬೇಲೆ ಎಂಕಲ್ಡೆ ಎತ್ತು ಸಾಧ್ಯ ಆತ್ ಬಂಗೋಡಪ ಅವೇ ಹಿಡಿದು ಬೊಕ್ಕ ಅವೇನು ಜನಕ್ಲೆಗೆ ಎತ್ತ ಓಡಾಡ ಏತು ಪ್ರಮೋಷನ್ ಮಲ್ಪಡೋ ಮಾತ ಮಲ್ಪುವ ನನಲಾದ ಉಂಡು ಅವು ಹಾಕಲ್ಲ ಯಾನ್ ನಮ್ಮ ಆತ್ಮೀಯರ ಒಳಡಿಂಚ ಪಾತೆನುಂಡು ರಟ್ಟು ಸಿನಿಮಾ ಒಂಜಿ ಒಂದು ಬಟ್ಟೆಯ ಕತೆ ಗರುಡ ಗಮನ ರಾಜ್ ಶೆಟ್ಟಿನಿ ಇಡೀ ಭಾರತದ ಒಂದುಂಡು ಒಂದು ಒಂದು ಇಂಚ ಸಾಧ್ಯ ಅಪ್ಪನ ಅತ್ರ ಈತು ಮೋಕೆ ಜನಕುಲು ಪ್ರತಿಯೊಂದು ಜನಕುಲು ಆತ ಮೋಕೆ ಅಂತ ಮೋಕೆ ಅವೇ ಬೇತ ಮಾತ್ರ ಸಾಧ್ಯ ಅಪ್ಪು ಮೋಕೆ ಒಂಜಿ ಯಾನ್ ಎನ್ನ ಭಾಗ್ಯ ಅಂದ ಎನ್ನುವೆ ಪನ್ನಗ ಈ ಸಿನಿಮಾದಾಗಲೇಗ ಕೆಲವರದಾದ ಎನ್ನುವೇರು ಪನ್ನ ಜನಕುಲು ಅಕುಲು ಎಂಚಿನ ಜನಕುಲು ಅವೇಡ್ ಮಸ್ತ್ ಮಲ್ಲ ಅಂದ ಎನ್ನುವೇರು ಅವೇಡ್ ದಾತ್ರ ಪಾಪ ಆಗಲೇ ಒಂಜಿ ಒಂಜಿ ಆ ಚಿತ್ರ ಉಡುಪ ಅವನ್ಗೆ ಅಂಕಲ್ನ ಎಂಚಿನ ಫುಡ್ ಮಲ್ತಕನ ನಮಸ್ಕಾರ ನಮಸ್ತೆ ಪಲ್ಲಣ್ಣ ഞാൻ ಪ್ರವೀಣ್ ಶೆಟ್ಟಿ ಬಂದು ಒಲ್ಪಡ್ದಣ್ಣ ಕುಂದಾಪುರ ಪಾತಿರ್ಲೆ ಕನ್ನಡ ತೊಂದರೆ ಹ್ಯಾಂಗಿದ್ರಿ ಪ್ರವೀಣ್ ಶೆಟ್ರೆ ಸೌಖ್ಯ ಯಾನ್ ಕುಂದಾಪುರ ಪ್ರವೀಣ್ ಬಂದು ನಮಸ್ತೆ ಪಲ್ಲಣ್ಣ ಪಾತಿರ್ಲಣ್ಣ ಟೋಬಿ ಪಿಕ್ಚರ್ ಜೋಕ್ಲನ್ನ ಸಂಪೋಲ್ಯ ಲೆಸೊಂಪೋಲಿ ಅಂದ್ ಗೊತ್ತಾಂಡ್ ಎಂಕಿರ್ದ ಆಯ್ಕೆ ಅನ್ನೋದಿಲ್ಲ ಪಂಡಗ ಯಾನ್ ಒಂದು ಗರುಡ ಗಮನ ಅನಗ ಯಾನ್ ಸೆನ್ಸರ್ ಸರ್ಟಿಫಿಕೇಟ್ ಯಾನೇ ಕೇಂದಿತ್ತೆ ಒಂಜಿ ಎ ಸರ್ಟಿಫಿಕೇಟ್ ಕೊರ್ಲೆ ಮಾರ್ರೆ ದಯಪನ್ನ ನೆಟ್ ನೆರಡೆ ಸುಮಾರು ಉಂಡು ಜೋಕುಲ್ ಕಲ್ಪನ ಬಡ್ಚಿ ಬೊಕ್ಕ ಒಂದೇನು ಕೆರ್ಪುನ ರೀತಿ ಪತ್ತುನ ರೀತಿ ಅವು ಮಾತ ಆಕ್ಚುಲಿ ಸಿನಿಮಾದ ಜಾಸ್ತಿ ರಿಯಲ್ ಅವು ಅವೇಡ್ ದಾತ್ರ ಜೋಕ್ಲೆನ್ ಲೆತೊಂಪಾಯರ ಬಲ್ಲಿ ಬಂದು ನಾನು ಎ ಸರ್ಟಿಫಿಕೇಟ್ ಕೇಂದಿತ್ತೆ ಅಂಡ್ ಈ ಸಿನಿಮಾ ಒಂದು ಫ್ಯಾಮಿಲಿಗೋಸ್ಕರನೇ ಮಲ್ದಿನ ಸಿನಿಮಾ ಸುರುಕಿ ಹೀರೋರ ಪೊತ್ತುಲೆ ಎನ್ನಲ್ಲ ಎಕ್ಕೊಂಡು ಫ್ಯಾಮಿಲಿ ತೋಲಿ ಬೊಕ್ಕ ಇರಕ್ಕೆ ಸಮಾಧಾನ ಕೊಂಡ ಅಂಡ ಇರು ಫ್ಯಾಮಿಲಿ ತಂಪಲೆ ದಯಪನ್ನಗ ಯಾನ್ ಟೋಪಿನವರು ಒಂಜಿ ಸಲ 2 ಸಲ 3 ಸಲ ತೂಕ ಹೆಚ್ಚಿನ ತೂಕ ಥ್ಯಾಂಕ್ ಯು ಇಜ್ಜಿ ಬೊಕ್ಕ ಇಂಜಿನ ಪನ್ನಗ ನೆತ್ತ ಮೂಲಡು ಉಪ್ಪುನು ಒಂಜಿ ಸಂಬಂಧದ ಬಗ್ಗೆನೇ ಉಪ್ಪುನಂಚಿನ ಸಿನಿಮಾ ಅಂದಂದು ಒಂಜಿ ಸಂಬಂಧದ ಬಗ್ಗೆನೇ ಉಪ್ಪುನಂಚಿನ ಸಂಬಂಧ ಪನ್ನಗ ಒಂಜಿ ಐತ ಬಗ್ಗೆನೆ ಉಪ್ಪುನಂಚಿನ ಸಿನಿಮಾ ಅಂಡ್ ಅವಕ್ಕೆ ಒಂಜಿ ಸಂಬಂಧ ಒಂಜಿ ತೊಂದರೆ ಏರಾಂಡ ಬೇತಗುಲ್ ಕೊರಂಡ ಒಡೆ ಮುಟ್ಟ ಪೋವೆ ಒರೆ ನರಮನಿ ಮನ್ಪುನ ಅವು ಕತೆ ಎನ್ನ ಲೆಕ್ಕೊಡ್ ತೂವೋಲಿ ಸೊ ಯೂಟ್ಯೂಬ್ ತೂಯಿನ ಕೂಡ್ಲೆ ಟಿವಿ ಪಾಡ್ದು ಎಲ್ಲ ಮಗಲ್ ಬಿಡಿದು ತಗೊಂದಿಲ್ಲ ಏತ್ ಮಲ್ಲ ಮಗಲ್ ಸರ್ ಇರಗೆ ಎನ್ನ ಮಗಲ್ ಸರ್ ಫಿಫ್ತ್ ಅಂದ ಹೆಂಗ್ ಕೇಂಡ ಬನ್ಲೆ ಉಲ್ಲೋಲ್ ಮಲೆ ಹಾವ್ ಸರ್ ಹಾಯ್ ಮಗ ಹಾಯ್ ಓಕೆ ಆಲ್ ದಿ ಬೆಸ್ಟ್ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.